ಎಜ್ಜೋರು ಗಾಳಿ ಉಂಡುತ್ತಿಲ್ಲ ದೆಂಬು ಬನ್ನೆನ ಕೊಡೆಟ್ ಗೊತ್ತಾವು ನಿಕಲೆಕ್ನ ಕೊಡೆತ ಬಾಜನ ಪೂರ ದಿಕ್ಕಂತೆ. ಭಾರತಿ ಪೇಂಡಿ. ಹಾಯ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಇತ್ತೆ ಕಾಂಡೆನೆ ಇಂದಿಲ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಇತ್ತೆ ಚಾತ ರೆಡಿ ಮಲ್ಪರೆ ಪೋವೊಂದುಲ್ಲೆ. ಗಂಟೆ ಪಂಡ್ 6:15. ಯಾನ್ 6 ಗಂಟೆಗ್ ಲಕ್ಕೊಡು, ಬೇಗ ಲಕ್ಕುಜಿ, ದಾಲ ಕೆಲಸ ಇಜ್ಜಿ ಅಂಚಾದ್ 6 ಗಂಟೆಗ್ ಲಕ್ಕುದು ಇತ್ತೆ ಚಾತ ರೆಡಿ ಮಲ್ಪುವೆ. ದೋಸೆ ಮಲ್ಪರೆ ಉಂಡು, ದೋಸೆ ಮಲ್ಪುವೆ. ಕಾಂಡೆ ಚಾಕ್ ಉರ್ದು ದೋಸೆ ಮಲ್ತೆ. ನನ ಚಟ್ನಿ ಕಡೆರೆ ಉಂಡು ನೆಕ್ಕ್. ಚಟ್ನಿ ಕಡೆಯೊಡು ದುಂಬು ಯಾನ್ ದೇವೆರೆಗ್ ಪೂ ಕೊಯ್ಯೊಂದು ಬರ್ಪೆ. ಪೂ ಮಸ್ತ್ ದಾಸವಾಳ ಆಪುಂಡು. ದೇವೆರೆಗ್ ಒಂತೆ ದಾಸವಾಳ ಕೊಯ್ದು ದೀಕಂದ್ ಬೇತೆ ಪೂ ಒವುಲ ಆವರೆಗ್ ಸರಿಕಟ್ಟ್ ನೀರಿಜ್ಜಿ. ಸುಮಾರು ದಾಸವಾಳ ಉಂಡು, ಐಟ್ ಒಂತೆ ಕೊಯ್ಕಂದು. ಉಂದೊಂಜಿ ಪಿಂಕ್ ಕಲರ್ದ, ಉಂದೆನ್ ಯಾನ್ ಕೊಯ್ಪುಜಿ, ಪೊರ್ಲು ತೋಜೊಡಂದ್ ಗಿಡಟ್ ಬುಡೊಂದುಲ್ಲೆ. ಅಂಚ ದೇವೆರೆಗ್ ಕಂತುದು ಪೂರ ದೀದಾಂಡ್ ಎನ್ನ. ಇತ್ತೆ ಚಟ್ನಿ ಬೊಕ ದೋಸೆ ಲ ರೆಡಿ ಆಂಡ್. ನನ ಚಾ ಪರೊನ್ವ. ಬಾಜನ ಪೂರ ದೆಕ್ಕರೆ ಪಿದಯಿ ಕಂತಿಯೆ ಚಾ ಪೂರ ಆಯಿ ಬೊಕ್ಕ. ದಾಯೆ ಪಂಡ ಇತ್ತೆ ಮಸ್ತ್ ಬಾಜನ ಆಪುಂಡು, ಯಾನ್ ಒರಾನೆ ದೆಕ್ಕುನು. ದುಂಬು ಪೂರ ಅಂಚತ್ ಒಂಜೊಂಜೆ ಬಾಜನನ್ ಬೂರ್ಲೆಕ ದೆಕ್ಕೊತೆ ನೀರ್ ನಲ್ ಜಾಲ್ ಮಲ್ತುದು. ಅಂಚತ್ ನೀರ್ ಮಸ್ತ್ ಬೋಡಾಪುಂಡು ಒಂಜೊಂಜಿ ದೆಕ್ಕುಂಡ. ಪೂರ ಒರ ಕಾಂಡೆ ಒರ ಬಯ್ಯಗ್ ಒರ ಅಂಚ ಮಲ್ತುದು ಯಾನ್ ದೆಕ್ಕುನು. ನೀರ್ ಇಜ್ಜಿಡ ಏತ್ ಬಂಗ ಆಪುಂಡು ಗೊತ್ತಾಪುಂಡು. ಎಂಕ್ ಒಂತೆ ನೀರ್ ಕಮ್ಮಿ ಯಾನ್ ಯೂಸ್ ಮಲ್ಪುನು. ದಾಯೆ ಪಂಡ ಎಂಕುಲು ಬೊಂಬೆಡ್ ನೀರ್ ಲಿಮಿಟೆಡ್ ಬರೊಂದಿತ್ತಿಂತ, ಅಂಚಾದ್ ಗೊತ್ತುಂಡು ಎಂಕ್ ಕಮ್ಮಿ ನೀರ್ ಅಡ್ಜಸ್ಟ್ ಮಲ್ಪರೆ. ಅಂಚಾದ್ ನಡಪುಂಡು ಇಜ್ಜಿಂಡ ಏತ್ ನೀರ್ ಕಂತುಂಡಲ ಇಯ್ಯಂದ್. ಬಾಜನ ಪೂರ ದೆಕ್ಕುದು ಕಂತೆ. ದುಂಬೆನ ಒಂಜಿ ಬಾಜನ ಪೂರ ಅದಗನೆ ಕ್ಲೀನ್ ಆದ್ ದೆಕ್ಕ್ ದೀವೊಂದಿತ್ತೆ. ಇತ್ತೆ ಅಂಚ ನೀರ್ ಇಜ್ಜದ, ಅಂಚ ಒರಾನೆ ದೆಕ್ಕೊಡಾಪುಂಡು, ಮಸ್ತ್ ಬಾಜನ ಆಪಿನ ಅಂಚ. ಎನ್ನ ಬೊಲ್ದುದ ಪುಚ್ಚೆ ಉಂಡತೆ, ಐತ ಕಿನ್ನಿಲು ಉಂದು ಮೂಜಿ, ಅವು ಕಿನ್ನಿ ದೀತಿನಿ. ಬೊಕೊಂಜೆತ ಕಿನ್ನಿ ದೀತಿನತ ಪೂರ ಇಲವರಿ ಮಲ್ತಾಂಡ್. ಇತ್ತೆ ಉಂದು ಮೂಜಿ ಕಿನ್ನಿಲು ಉಲ್ಲ. ಇತ್ತೆ ದಿಕ್ಕೆದ ಗುಂಡುಡು ಬತ್ತುದು ಜೇದಿನಿ. ಪುಚ್ಚೆ ಕಂತ್ ಬುಡ್ತುಂಡು ಇಡೆಗ್, ಐಕುಲು ಸರಿ ಕಣ್ಣು ಬುಡ್ತುಜಿ, ಆಂಡ ಪೊರ್ಲು ಉಲ್ಲ ನೆಕ್ಕುಲು ತೂವರೆಗ್. ಇತ್ತೆ ಯಾನ್ ಕುಂಟಾರ್ದರ ಪೋವೊಂದುಲ್ಲೆ, ಕೋಡೆ ಕುಂಟಾರ್ದೊಡು ಬೊಕ ಆಯಿಜಿ. ಒಂತೆ ಅರ್ಧರೆ ಬೇತೆ ಕೆಲಸ ಇತ್ತುಂಡು. ದುಂಬು ಯಾನ್ ಇಲ್ಲಡೆ ಇಪ್ಪುನಗ ಅದಗನೆ ಅರ್ದುನು ಮೀಪಿನಿ, ಅದಗನೆ ಅದಗನೆ ಕುಂಟಾರ್ದ್ ಪಾಡೊಂದಿತ್ತೆ. ಪಂಡ ಸ್ಟಾಕ್ ಆವೊಂದಿತ್ತಿಜಿ ಕುಂಟು. ಇತ್ತೆ ರಡ್ಡ್ ದಿನತ ಉಂಡು, ಅಂಚ ಸುಮಾರು ಕುಂಟು ಉಂಡು, ಅರ್ದೊಂದು ಬರ್ಪೆ. ಬೊಕ ದೇವಸ್ಥಾನ ಪೋರೆ ಉಂಡು, ಅಂಚ ಕುಂಟು ಅರ್ದೊಂದು ಬರ್ಪೆ ಫಸ್ಟುಡು. ಪೋದು ಮೀದ್ ಕುಂಟರ್ದ್ ಪೂರ ಬತ್ತೆ. ಇತ್ತೆ ದೇವಸ್ಥಾನ ಪೋರೆ ಉಂಡು. ದೇವಸ್ಥಾನ ದಾಯೆ ಪೋಪಿನ ಪನ್ಪೆ ನಿಕಲೆಗ್. ಅಂಚ ಇತ್ತೆ ಕುಂಟು ಆಜಿಡೊನ್ವೆ, ಕುಂಟು ಪೂರ ಅರ್ದದ್ ಕಂತುದು ಕುಂಟು ಆಜಿಡೊನ್ವೆ. ಇತ್ತೆ ಮೀದ್ ಪೂರ ಆತುಂಡತೆ, ದೇವಸ್ಥಾನ ಪಿದಡಿಯನ ಎಂಡ ಅರಿ ಉಂಡು ಬೊಕ್ಕ ತಾರಾಯಿ ಉಂಡು. ಎಂಕಲ್ಗೆ ದೇವಸ್ಥಾನಗು ಇನಿ ಅರಿ ತಾರಾಯಿ ಕೊರ್ರೆ ಉಂಡು. ಬೊಕ್ಕ ಎಲ್ಲೆ ನಮಕ್ ನುಪ್ಪು ಸಾರು ಕೊರ್ಪೆರ್. ಅವು ಪ್ರತಿ ದುಂಬುಡು ದಿಂಚಿಲ ಅಂಚ ಕೊರೊಂದಿಲ್ಲೆರ್ಗೆ. ಯಾನ್ ಮಾತ್ರ ಈ ಸರಿ ಫಸ್ಟ್, ಎಂಕ್ ಗೊತ್ತುಜಿ. ಅಂಚ ಎಲ್ಲೆ ಕಂತುದು ಬೊಕ್ಕ ಅವು ಅಗೆಲ್ ಪಾಡ್ರೆ ಉಪ್ಪುಂಡು. ಅಂಚ ಇತ್ತೆ ಯಾನ್ ದೇವಸ್ಥಾನ ಪಿದಡ್ನಿ. ಯಾನ್ ಒರ್ತಿ ಅತ್ತ್, ಒರ್ತಿ ಎಂಕ್ ಪೂರ ಎಂತರ ಆಪುಂಡು, ಎಂಕ್ ಗೊತ್ತಿಲ್ಲಜ್ಜಿ. ಫಸ್ಟ್ ವರ್ಷದ ಇಂಚಾದ್ ತಿದ್ದುಲ್ಲೆರ್ ಅರ್ಲೆನ ಪೋಂದುಲ್ಲೆ ತೋಜಾವೆನ ಅರೆಗ್ಲ. ಯಾರು ಎದುರುಡು ಪೋಪೆರ್, ಯಾನ್ ಪಿರವುಡು ಪೋಪಿನಿ. ದೇವಸ್ಥಾನ ಪೋದು ಕೊಡೆ ಪತ್ತೊಂದೆ. ದೆಂಬು ಭಯಂಕರ ಉಂಡು, ತೋಜುಂಡತೆ ನಿಕಲೆಗ್. ಈ ದೆಂಬುಗು ಮಂಡೆ ದೆಕ್ಕುದು ಪೋಂಡ ಬೊಕ್ಕ ಜೋರ ಉಂದಾಪುಂಡು. ರಿಕ್ಷೋಡು ಪೋಲಿ, ಆಂಡ ರಿಕ್ಷೋಡು ಕುಡ ಅಂಚಿಯ ಸುತ್ತಾದ್ ಪೋನ ಉಂದೊಂತೆ ಶಾರ್ಟ್ ಕಟ್ ತಾದಿ ಉಂಡು. ನಡತೂನ ಬೇಗ ಮುಟ್ಟುವ ಅಂದ್ ನಡತೊಂದು ಪೋಂದುಲ್ಲ. ಗಾಳಿ ಉಂಡು ದೆಂಬು ಇತ್ತುಂಡಲ, ಅಂಚಾದ್ ಗೊತ್ತಾಪುಜಿ ಅದು. ಅಂಚ ಪೋದು ಬರ್ಪ. ಹರಿಪುರ ದೇವಸ್ಥಾನ ಕೊರ್ದು ರಿಟರ್ನ್ ಬರೋಂದುಲ್ಲ ಇತ್ತೆ ಇಲ್ಲಗ್. ನನ ಎಲ್ಲೆ ಪೋರುಂಡು ಕೂಡ ದೇವಸ್ಥಾನಗು. ಅಂಚ ಇತ್ತೆ ರಿಟರ್ನ್ ಇಲ್ಲಗ್ ಬರ್ಪಿನಿ. ನಿಕುಲು ದುಂಬುದ ವಿಡಿಯೋಡ್ ಪೂರ ತೂದಿತ್ತರ್ತೆ, ನೆಟ್ ಏತ್ ಪಜ್ಜಿ ಪಜ್ಜಿ ಪಜಿರ್ ಇತ್ತುಂಡು. ಇತ್ತೀಚೆ ಪಾಪ ಪೆತ್ತುಲು ಉಲ್ಲ, ದೆಂಬುಲ ಆತುಂಡು, ಪಾಪ ತೋಜುಂಡು. ದೆಂಬುಂಡು ಒಂತೆ. ಇತ್ತೆ ಗಂಟೆ ಜಾಸ್ತಿ ಆಜಿ, ಗಂಟೆ 11 ಅಂಡಲ ದೆಂಬು ಜಾಸ್ತಿ ಉಂಡು. ಪಜಿರ್ ಇಜ್ಜಿ ಪೆತ್ತುಲೆಗ್ ಪಾಪ. ಎಜ್ಜೋರು ಗಾಳಿ ಉಂಡುತ್ತಿಲ್ಲ ದೆಂಬು ಬನ್ನೆನ ಕೊಡೆಟ್ ಗೊತ್ತಾವು ನಿಕಲೆಕ್ನ, ಕೊಡೆತ ಕಡ್ಡಿ ಸಮೇತ ಪೋಂಡು. ಪೂರ ಚೂರು ಪೋದಿತ್ತುಂಡು, ಪೂರ ಪೋಂಡು. ಗಾಳಿ ಬನ್ನತಿಲ್ಲ ಪಿದ ಪೂರ ಪಿರ ಒಯ್ತೊಂದುಂಡು ಅಂಚ ಗಾಳಿ ಬರೊಂದುಂಡು. ಅಂಚ ದೆಂಬು ಗೊತ್ತಾಪುಜಿ, ಜಾಸ್ತಿ ದೆಂಬು ಇತ್ತೆ ಅಂಚ ಗಾಳಿ ಇಪ್ಪುಂಡು. ಎದುರಲ್ಲಿ ನಡ್ತೊಂದು ಪೋನ ಸಾಕಾಪುಜಿ. ಬೊಕ್ಕ ತಿಕ್ಕುವೆ ನಿಕ್ಲೆ. ಫೈನಲ್ ಇಲ್ಲಗ್ ಬತ್ತ್ ಮುಟಿಯೆ. ಅಂಚೂರು ಸಾಕಾಪುಂಡು. ಆಂಡ ಒಂಜಿ ಅನ್ ಪನ್ಪೆ ಏನು ಗೊತ್ತುಂಡು, ನಮ್ಮ ಇದಾಲ ವೆಹಿಕಲ್ ಡೇ ಪೋಂದಿತ್ತಂದಾಂಡ ನಮ್ಮ ಸತ್ಯ ಅನ್ಪಿನಿ ಅವು ಹೆಲ್ತ್ ಹಾಳಾಪುಂಡು ಸರಿಯೇ. ಒಂತೆಂತೆ ನಡತೊಂದಿತ್ತುಂಡ ಫಸ್ಟ್ ಒಂಚೂರು ಸಾಕಾಪುಂಡು, ಬೊಕ್ಕ ಮಾತ್ರ ಅವು ಅಭ್ಯಾಸ ಆಪುಂಡು. ಎಂಕ್ ಇತ್ತೆ ಏನ ಗೊತ್ತುಂಡು, ಜಾಸ್ತಿ ಯಾನ್ ನಡತೊಂದು ಪೋಪೆ ಅಂಚಿ ಇಂಚಿ ಪೋಂಡ. ಏದಾಲ ವೆಹಿಕಲ್ಡ್ ಪೋರೆ ನಮಕ್ ರಿಕ್ಷಾ ಪೂರ ಪೋರೆ ನಮಕ್ಲ ಬಂಗ ಆಪುಂಡು. ಸೊ ಎಂಕಲ್ಲ ನಡಪರೆ ಜಾಸ್ತಿ ಉಂಡುಡಲ್ಲ, ಯಾನ್ ಹೆಚ್ಚಾದ್ ಇತ್ತೆ ನಡಪುವೆ. ಸಾಕಾಪುಂಡು, ಸಾಕಾಂಡಲ ಮಲ್ಲೆಜ್ಜಿ ಒಂದೆ ಎನ್ನ ನಡತೊಂದು ಪೋಪೆ. ಚಿನಿತ್ತಾಡೆ ಎಲ್ಲೂರು ಮುಟ ನಡ್ತೊಂದು ಪೋದು ನಡ್ತೊಂದು ಬತ್ತೆ. ಸಾಕಾಂಡು ಒಂತೆ ಒಂತೆ ಬೇಗ ಅಪ್ಪು ಬೊಕ್ಕ ಕೂಡ ಕರೆಕ್ಟ್ ಆಪುಂಡು. ಅಂತ ನೀರು ಪೂರ ಪರ್ದು ಚೂರು ರೆಸ್ಟ್ ಮಲ್ಪೊಡು, ಒಂಜಿ 10 ನಿಮಿಷ ಮನ್ಪಂದೆ ಕುಲ್ಲೊಡು, ಅದಗ ಕರೆಕ್ಟ್ ಆಪುಂಡು. ದಾಲ ಪೂಜಿ ಅಂಚ ಇತ್ತೆ ಪೋದು ಬತ್ತೆ. ನನದ ಎನ್ನ ಅಟ್ಟಿಲ್ ಆತಿಜಿ ಮಾತ್ರ, ದಾಯೆ ಪಂಡ ನಾನು ಕುಂಟು ಪೂರ ಬೇಗ ಅರ್ದಿತ್ತು. ಅಟ್ಟಿಲ ನುಪ್ಪಾಂಡ್ ಕೈಪ್ ಆತಿಜಿ, ಕೈಪು ನನ ಮಲ್ಪೊಡು. ಯಾನ್ ಇತ್ತೆ ನನ್ನ ಬೇಲೆ ಅವ್ವೆ ಮಲ್ಲೆಜಿ ಒಂಜಿ ಗಂಟೆ ಒಣಸಾನಗ ಕೈಪ್ ಆಪುಂಡು. ಇತ್ತೆ ಪತ್ತೊಂಜಿ ಕಾಲಾಂಡ್, ಅದ ಮುಟ್ಟ ಕೈಪ್ ಮಾತ್ರ ಇನ್ನ ಬಾಕಿ ದಿನ. ನೆಲ ಒರೆಸುದು ಪೂರ ಕುಂಟು ಬೇಕದ ಕೆಲಸ ಆತುಂಡು. ಪಿದಯ್ಡ್ ಪೂರ ಮಲ್ಪುನು ಉಲಾತ್ ಉಲಾತ್ ನಡಪುನು ಎಂಕ್ ಮಲ್ಲೆಜ್ಜಿ. ಯಾನ್ ಏನ ಮಲ್ಪೆ, ಕೈಪ್ ಮಲ್ಪೆ. ಅಂಚ ಬೊಕ್ಕ ತಿಕ್ಕುವೆ ನಿಕ್ಲೆ. ಇಲ್ಲಿ ಮೀನ್ದ ಕೈಪು ಮಲ್ತ್ ದೀತೆ ಬಿಸಲೆಡ್. ಬಿಸಲೆಡಲೆ ಮೀನ್ದ ಕೈಪು ಮಲ್ತಿತ್ತೀನಿ. ಒಂದು ಬಟ್ಟಲ್ ದಾಯೆಗ್ ಮುಚ್ಚಿದ್ದೀನಿ ಗೊತ್ತುಂಡೆ, ಪುಚ್ಚೆ ಬರ್ಪುಂಡು ಬೊಕ್ಕ ಅಡಿಮೇಲ್ ಮಲ್ಪುಂಡು ಪಂದ್ ಗೊತ್ತುಂಡು. ಎಂಕಲ್ಲ ಪುಚ್ಚೆಲು ಏತ್ ಪಾಪ ಬಂದು ನಿಕ್ಲೆಗ್ ತೋಜಾದೈತೆ ಮಸ್ತ್ ವೀಡಿಯೋಡ್. ಅಂಚ ಇತ್ತೆ ನಿಕ್ ಬಾಯಿ ಮುಚ್ಚಿ ದೀತೀನಿ. ಕೈಪಾದ್ ಒಣಸ್ ಪೂರ ಆದ್ ಕುದೊಂದಿನಿ. ಯಾನ್ ಮಧ್ಯಾಹ್ನ ಜಪ್ಪುಜಿ ಪಂಡ ಕುದೊನ್ವೆ ಬೋಡಂಡ ನಿದ್ರೆ ಮಲ್ಪುಜಿ. ನಿದ್ರೆ ಮಲ್ತ್ಂಡ ಎಂಕ್ ಬೊಕ್ಕ ರಾತ್ರಿ ಪೂರ ನಿದ್ರೆ ಆಪುಜಿ. ಅಂಚಾದ್ ಯಾನ್ ಮಧ್ಯಾಹ್ನ ಎನ್ನ ರೆಸ್ಟ್ ಟೈಮ್ ಇಪ್ಪುಂಡು. ಬೊಕ ಒಂಚೂರು ಎಡಿಟಿಂಗ್ ಏನೆಲ್ಲ ಮಲ್ಪರೆ ಇತ್ತ್ಂಡ ಮಲ್ಪುವೆ, ಬೊಕ್ಕ ನಿದ್ರೆ ಮಲ್ಪುಜಿ. ಕುದೊಂದಿನಿ. ಸೆಕೆ ಮಸ್ತ್ ಉಂಡು. ಫ್ಯಾನ್ ಒಂತೆ ಪಾಡುವೆ, ಬೊಕ್ಕ ಪಿದಯ್ದ ಬೆಚ್ಚ ಗಾಳಿ ಬತ್ತಿಲೆಕ ಆಪುಂಡು. ಫ್ಯಾನ್ ಬಂದ್ ಮಲ್ತಿತ್ತೆ ಕುದೊಂದೆ. ನನ ಎಂಕ್ ಬೇತೆ ಒಂಚೂರು ಕೆಲಸ ಉಂಡು ಇಲ್ಲದ ಪೂರ, ಅವೆನ್ ಮಲ್ಪುವೆ. ಮುರಾಣಿ ಕಂದಿನ ಕುಕ್ಕುಡೊಂಜಿ ಮೂಜಿ ಕುಕ್ಕು ಅಂಚನೆ ಒರಿದ್ಂಡ್. ಆ ಕುಕ್ಕು ಇತ್ತೆ ಮಾಮಿ ಪನ್ಪಿನಿ ಕುಕ್ಕು ಕುತ್ತುಗಂದ್. ಒಂಜಿ ಗೆತ್ತೆ ಯಾನ್, ಒಂಜಿ ಅರೆ ಕೊರಿಯೆ, ಒಂಜಿ ಮೆರೆಗ್ ದೀತೆ. ಅಂಚ ಮೂಜಿ ಕುಕ್ಕು ಉಂಡು. ಯಾನ್ ಒಂಜಿ ಇಡೀ ಕುಕ್ಕು ತುಕ್ಕಂದ್. ಉಂದು ಶಿವಪ್ರ ಶಿವಪುರ ಶಿವಪುರ ಕಾಶಿ ಪನ್ಪೆರ್ ನೆಕ್ಕ್. ಅಂಚ ಕುಕ್ಕು ಎಡ್ಡೆ ಉಂಡು. ಉಂದು ಏನು ಗೊತ್ತುಂಡು, ನೆತ್ತ ಚೂಲಿಲ ತಿನ್ರೆ ಆಪುಂಡು. ಕೆಲ ಕುಕ್ಕುದ ತಿನ್ರೆ ಆಪುಜಿ, ಅಂಚ ಎಡ್ಡೆ ಉಂಡು. ಯಾನ್ ಒಂದು ಕುಕ್ಕು ತಿನೊನ್ವೆ. ಬಾರಿ ತೀಪೆ ಉಂಡು. ಸತ್ಯ ದುಂಬು ಕಿನ್ನಿ ಪಾನ್ ಅಂಚನೆ ಕರೆಂಟ್ ತೊಟ್ಟು ಇಂಚ ಗಾಳಿ ಪಿಜ್ಜಾರೆ ಬಲ್ಪುನು ಏರ್ನ ಮಾರ್ ಕುಕ್ಕು ಪಿಜ್ಜಾರೆ. ಅಂಚ ಒಂದು ಕುಕ್ಕುಲ ಬಾರಿ ಎಡ್ಡೆ ಉಂಡು, ತಿನೊನ್ವೆ, ಮಸ್ತ್ ಇಷ್ಟ. ನಿಕುಲು ಪೂರ ಇಂಚ ಮಲ್ತೊಂದಿತ್ತರ? ಎಂಕುಲು ದುಂಬು ಇಂಚ ಕುಕ್ಕು ತಿಂದಾಯಿ ಬೊಕ್ಕ ಇಂಚ ಕೊರಂಟ್ ಇಪ್ಪುನತೆ. ಎರ್ನಲ್ ಇಲ್ಲಡ್ ಪುದರ್ಗೆ ಇಪ್ಪುಂಡು ಜೋಕುಲ್ನ ನೆಂಕಲ್ ಇತ್ತಿನಗಲ ನೆಕ್ಕೊಂಜಿ ಕೊಡಪನ ನೀರು ಮೈಪಂದೆ ಇತ್ತೆ ಕೊರಂಟ್ ದಕ್ಕುಂಡು. ನಿಕುಲು ಏರ್ಲ ಮಲ್ತೊಂದಿತ್ತರಡ ಎಂಕ್ ಕಮೆಂಟ್ ಪನ್ಲೆ. ಅಂಚ ಪೂರ ಗಮ್ಮತ್ ಆವೊಂದಿತ್ತ್ಂಡ್. ಇತ್ತೆ ಒಂಜೊಂಜಿ ಒರಿ ಒರಿಯೇ ಕುದೊಂದು ಪೋಚಿ ಉಂದು ಬಜಿ ಬೋರ್ ಆಪುಂಡು ಛೀ ಸತ್ಯ. ಎಂಕಲ್ ಇತ್ತೆ ಉಗ್ಗೆಲ್ಡ್ ನೀರು ಇಜ್ಜತೆ. ಎಂಚದ ಮಾಮಿ ಲಾಟೆಗೆ ಇದ್ದೀನಿ, ಲಾಟೆಗೆ ಇತ್ತು ದಿಕ್ಕುನ್. ಎಂಕಲ್ ಇತ್ತೆ ತುಲೆ ಗೋಕು ಪೂರ ಅಗತ್ಂಡ್. ಅಗತ್ಂಡ್ ಪಂಡ ಖಾಲಿ ಆಂಬತ್ತುಂಡು. ಇತ್ತೆ ಬೀಜ ಪೂರ ಇಜ್ಜಿ. ಈ ಸರ್ತಿ ಮಸ್ತ್ ಕಮ್ಮಿಗೆ ಬೀಜಲ. ಬೊಕ್ಕ ಗಾಳಿ ಬಣ್ಣ ಒಂಜೊಂಜಿ ಒಂಜೊಂಜಿ ಬೂರುಂಡು ಆತೆ, ಇತ್ತೆ ಇಜ್ಜಿ. ಯಾನ್ ದೇವಸ್ಥಾನ ಪಡಂಪೋತಿನ ಡ್ರೆಸ್ ಕಲೆತಿನ ಇಜ್ಜಿ. ದೇಗ್ ಪಂಡ ಬೆಗದಿತ್ತುಂಡು ಕೂಡ ಅವೇನ ಅರ್ದೊಡೆ ಕುಡೊಂಜಿ ಬಡ ಕುಡೊಂಜಿ ಅರ್ದೊಡು. ಬೊಕ ಇತ್ತೆ ಬಯ್ಯ ಕುಡೊರ ಮೀಯೊಡು ಆಪುಂಡು, ಅದ ಕುಡೊಂಜಿ ಅರ್ದೊಡು ಆಪುಂಡು. ಮಸ್ತ್ ಅರ್ಧ ಇತ್ತೆ ನೀರು ಇಜ್ಜತೆ, ಒಡೆ ಅಡಿಡೆ ತುಂಬ ಪೋಡಾಪುಂಡು. ಐಕ್ಕೋಸ್ಕರ ಯಾನ್ ಅವೇ ಪಾಡ್ದಿನಿ, ಬೊಕ ಬಯ್ಯಡ್ ಚೇಂಜ್ ಮಲ್ಪೆ ಬಂದು. ಎಂಕಲ್ನ ನನ ಸುಮಾರು ಉಂಡು ಕಣಕ್ ಕೊತ್ತಲಿಗೆ ಪೂರ ಅಲ್ಲಿ ಕಣಕ್ಲುಂಡು. ಒಂದೆಕ್ ಕೊಟ್ಟೆ ಜಿಂಜಾರೆಗ್ ಒಂತೆ ಒಂತೆ ಪೂರ ಜಿಂಜಾತ ನನ ಒಂತೆ ಜಿಂಜಾರ ಉಂಡು. ಒಂದು ಪರ ಪಜ್ಜಿ ಕಣಕ್ ಸರಿ ನುಂಗಾಡ್ ಪಂದ್ ಬುಡ್ತೀನಿ. ನುಂಗಿ ಬೊಕ ಒಂದೆಕ್ಲೆನ ಪೂರ ಜಿಂಜಾವೊಡು. ಪೂರ ಬೇಲಿ ಕಟ್ದೇರು, ಬೇಲಿ ಕಟ್ತಿನಿಟ್ಟು ಅವ ಪೋಡಿಗೆ ಆಂಡ್ ಎಂಕ್ ಒರ ಬರ ಬರ ಬನ್ನಗ. ಬೇಲಿ ಕಡ್ದಿನೆಟ್ ಕಣಕ್ ಇತ್ತುಂಚ ತೊರ್ ತೋರದು ಒಂದು ಪಜ್ಜಿ ಕಣಕ್ ಇತ್ತೆ ಮುಟ್ಟು ದೀಯಡ ತೂವೆ ಪತ್ತುಜಿ ಮರಿಯಲೊಗು ಸರಿ ನುಂಗಡೊಂದು ಪಿದಯಿ ಬುಡ್ತಿನಿ ಪೂರ. ಎಂಕ್ ನೆಟ್ಟ್ ದಾಯೆ ಪೋಡಿಗೆ ಗೊತ್ತಿನಿ ಬರ ಬರ ಪನ್ನ ಮುರಾಣಿ ಕಂದೋಡಿತ್ತುಂಡು ಅಂಚ ಇತ್ತೆ ಪೋಡಿಗೆ ಆಂಡ್ ಬರ ಬರನ ಏನಂದ್ ಎಂಕ್ ಮೊರಾನಿ ಪೋಡಿಗೆ ಎಟ್ಟದಿತ್ತೆರ್ ಒಂಜಿ ಇತ್ತುಂಡ ಅಲ್ಪ ಕುಡಲ ಉಪ್ಪುಂಡು ಎನ್ನಕ್ಕ ಅಂಚ ಬಂದಿತ್ತಲ್ಲ ಐಕ್ ಎಂಕ್ ಪೋಡಿಗೆನೇ ಆಪಿನಿತ್ತೆ ಬರ್ರಿ ನಮ ಇಂಚ ಪೋಡಿಗೆ ಎಂಕ್ ಇಜ್ಜಿ ಐತ ಪೂರ ಮಸ್ತ್ ಪೋಡಿಗೆ ವಿಷ ಜಂತುಲ್ನ ಮೂಲೊಂಜಿ ಕಿಂಜ ತೂಂಟನ ಎನ್ನ ಉಂದು ಯಾನೆ ಮಲ್ದಿನಿ ಉಂದು ಮಾಮಿನ ಪೂರ ಕಸ ಇತ್ತಿನೆನ್ ಎಂಕುಲು ಒಟ್ಟು ಪಾಡ್ದು ಮೊರಾನಿ ಒಂಜಿ ದಿನ ಕೊರ್ತ ಲಾಯ್ಕ್ ಪೊತ್ತುದುಂಡು ಇತ್ತೆ ಗೋರ್ ದೀವೊಡು ಉಂದೆನ್ ಅಲ್ಲಿ ಮುಲ್ಪ ಪೆಲಕಾಯಿ ತೋಜುಂಡತೆ ಗುಜ್ಜ ಕಾಯಿ ಗುಜ್ಜ ಎಂಕುಲು ಗುಜ್ಜನೆ ಪನ್ಪಿನಿ ಪೆಲಕಾಯಿ ಪರಂದಿ ಬೊಕ ಕೆಲವೆರ್ ಪನ್ಪೆರ್ ಕಾಯಿ ಗುಜ್ಜ ಪಂದ್ ಆಂಡ ಎಂಕುಲು ಪರ್ಂದ್ ಕಾಯಿಗ್ ರಡ್ಡೆಕ್ಲ ಹೆಚ್ಚಾದ್ ಗುಜ್ಜನೆ ಪನ್ಪಿನಿ ಪಂಡ ಒಂಜಿ ಸಬ್ಸ್ಕ್ರೈಬರ್ ಕೇಂದಿತ್ತೆರ್ ನಿಗೆಲ್ಲ ಉಂದು ಗುಜ್ಜ ಪರ್ಂದ್ಂಡ ಕೊರ್ಲೆ ಆಕ್ಚುಲಿ ಉಂದು ಬುಲೆದುಜ ಅವೆ ಉಂದು ಲತ್ತೆ ಪಂಡ ಚೂರು ಮಲ್ಲ ತೋಜು ಬೇಗ ಬೂರ್ದುನಾತೆ ಒಂತೆ ಸಮಯ ಬೋಡಾವು ನೆಕ್ಕ್ ಅಂಚಾದ್ ಉಂದು ಪರ್ಂದುದಿಜ್ಜಿ ಗುಜ್ಜ ಪರ್ಂದ್ಂಡ ಬೊಕ್ಕ ಕೊರ್ಪೆ ಆಂಡ ಉಂದು ಆತ್ ಎಡ್ಡೆಲ ಇಜ್ಜಿ ಟೇಸ್ಟ್ ದಾಸವಾಳ ಪೂ ತೂಲೆ ಕೆಂಪುದ ದಾಸವಾಳ ನೆಕ್ಕ್ ನೀರು ಬೋಡೊಂದು ಇಜ್ಜಿ ಒಂಜಿ ಗಿಡೊಟು ಏತ್ ಆತುಂಡು ತಿರ್ತ್ ತೋಜೊಂದು ಬರೊಂದುಲ್ಲೆ ನಿಕ್ಲೆಗ್ ಮಿತ್ತ್ ಮುಟ ಸುಮಾರು ದಾಸವಾಳ ಆತುಂಡು ಎಂಕ್ ಇತ್ತೆ ದೇವೆರೆಗ್ ದೇವೆರ್ ಎಡ್ಡೆ ಆಪುಂಡು ಅವ್ಲೊಂಜಿ ಪಿಂಕ್ ದ ಉಂಡು ಅವು ಒಂಜೊಂಜಿ ಆಪಿನಿ ಜಾಸ್ತಿ ಆಪುಜಿ ಶೋಕ್ ತೋಜುನತೆ ಉಂದು ಕೆಲವು ಉಂಡು ಐಟ್ಲ. ಪೋಯಿ ನನ ಇತ್ತೆ ವಾಕಿಂಗ್ ವಾಕಿಂಗ್ ಅರ್ಧ ಗಂಟೆ ಉಪ್ಪುನಿ ಕಾಂಡೆಲ ವಾಕಿಂಗ್ ಆತುಂಡು ಅಂಚಾದ್ ಚೂರೇ ಪೊರ್ತು ಯಾವು ಅಂಚ ಜಾಸ್ತಿ ಪೊರ್ತಿನಿ ವಾಕಿಂಗ್ ಪೋರುಜಿ ಒಂತೆನೆ ಪೊರ್ತು ಪೋದು ಬರ್ಪಿನಿ ಒಂತೆ ಕಾಂಡೆ ನಡದು ಜಾಸ್ತಿ ನಡತ್ಂಡಲ ಎಂಕ್ ಬೊಕ್ಕ ಕಾರ್ ಬೇನೆಲ ಆಪುಂಡು ಅಂಚ ಒಂತೆ ವಾಕಿಂಗ್ ಪೋದು ಬರ್ಪೆ. ವಾಕಿಂಗ್ ಪೂರ ಆದ್ ಬತ್ತೇನೆ ಇಲ್ಲಗ್ ಒಂಜಿ ಅರ್ಧ ಮುಕ್ಕಾಲ್ ಗಂಟೆ ಅಂಚನೆ ಪೋದು ಬತ್ತಿನಿ ಚೂರು ಗಾಳಿ ಇತ್ತ್ಂಡ್ ಎಡ್ಡೆ ಆಂಡ್ ಅಂಚ ಬೊಕ ಎಂಕ್ ರಿದ್ ಜಾಮ್ ಕೊರಿಯೆರ್ ಜಾಮ್ ನೇರಳೆ ಅವೆನ್ ಪಸೊಂದು ಇತ್ತೆ ಇಲ್ಲಗ್ ಬತ್ತೆ. ಅಂಚನೆ ಉಂದು ವಿಡಿಯೋ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ ಉಂದು ವಿಡಿಯೋ ಇಷ್ಟ ಆಂಡ ಒಂಚೂರು ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ ಲ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.